ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಜೂನ್ 9th ದಿಯಾ ಮೇಡಮ್ನ ಅಕ್ಷರಾಭ್ಯಾಸ ಉಂಟು ಅಂಚ ನಮ್ಮ ಟೆಂಪಲ್ ದಡೆ ಬೈದ ಪೂರ ಪೋಯರ ಟೆಂಪಲ್ ದೊಲೈ ಹೆಂಗ್ ಪೋಯರ ಅಂಚ ಗಾಡಿ ವೇಟ್ ಮಲ್ತ ಒಂದುಲ್ಲ ಆಯ್ಪೋತಿನ ಕಳ್ಳ ಪಂತ ವಿಡಿಯೋ ಮಲ್ತ ಕನಲೆಂದು ಏತ್ ವಿಡಿಯೋ ಮಲ್ತ ಕನಪೆಲ್ ಗೊತ್ತು ಜಂಕ್ ಅಂಚ ಬೊಕ್ಕ ಅಕಲ್ ಬತ್ತಿನೇ ಬ್ರೇಕ್ಫಾಸ್ಟ್ ಪೋಪಿನ ಪ್ಲಾನ್ ಉಂಡು ಬೊಕ್ಕ ಸೀದಾ ಇಲ್ಲಾಗ ದಾಯಪಂಡ ಬಯ್ಯ ಸಾಯಿಗೊಂಜಿ ಬರ್ಡೇ ಇನ್ವಿಟೇಷನ್ ಉಂಡು ಅಂಚ ಆಯ್ ನಡೆಯಲೆ ತಂಪೋಡು ಅಂಚ ಅಂಚ ಇಲ್ಲಾರ್ದು ಕಾಫಿ ಮಲ್ತೊಂದು ಬೈದಿನಿ ಕೊಲೊಂದು ಪರೋಲಿಂದ ದಾಯಪಂಡ ಇಲ್ಲ ಟೈಮ್ ತಿಕ್ಕಿಜಿಂಕಿಜಿಂದಲ್ಲ ಬರ್ರೆ ಲೇಟ್ ಅಂಡ್ ದಾಯಪಂಡ 8:30 ಬತ್ತು ರೀಚ್ ಆವಡಿತ್ತಂಡ ಇಡೆ ಅಂಚ ಎಂಗಲ್ನ ದಿಯಾ ಅಕ್ಷರಾಭ್ಯಾಸಕ್ಕೆ ರೆಡಿ ಆಗ್ತೀರ ತಗೆ ಹೇರ್ ತೋಜಲಿರ್ನ ಪಿರವ್ ತೋಜಲಿ ಫ್ಲವರ್ ವಾವ್ ಗುಡ್ ಲಕ್ ದಿಯಾ ಬಾಯ್ ಬಾಯ್ ಪೋದ್ ಬಲ್ಲೆವ್ಲೆ ದಿಯಾ ಏನ ಬರೇರೆ ರೈಟ್ ಮಂತಾರೆ ಏನ ಬರೇ ನೀರ ಏನ ಬರೇ ಪವನ್ ಮೂಲ್ ಫಸ್ಟ್ ಶೃಂಗೇರಿ ಇಡ್ಲ ಸೇಮ್ ಬರೇ ಪವನ ಶ್ರೀ ಅನ್ಸೇನ ನಾಲೈಡ್ ಗೋಲ್ಡ್ ರಿಂಗ್ ದಾದಿ ಆಂದಿ ವೇರ್ ದಾದ ಪನ್ಪೇನಿ ಅತ್ತು ನಾಲ ಎಡ್ಡೆ ಬಿಡ್ತಲ್ ನಕ್ಕರಿ ಅನ್ಸನ ಮೇರ್ ತುಲ್ಲೆ ಬುಟ್ಟಿ ವಾತ
ಪೋಯ್ ಇಲ್ಲಕ್ಲೆ ಮಮ್ಮ ಬರ್ತೇನೆ ಪೋಯ್ ಓಕೆ ಸೆಟ್ ಸೆಟ್ ಮಮ್ಮ ಬತ್ ನಮ್ಮೈತೆ ದಿಯನ್ ಅಕ್ಷರಾಭ್ಯಾಸ ಅದ ಬ್ರೇಕ್ಫಾಸ್ಟ್ಗೆ ಬತ್ತ ಏನ ಸೆಂಟ್ರಲ್ ಕೆಫೆಗೆ ಪೂರಾ ವೆರೈಟಿ ಆರ್ಡರ್ ಮಂದೆ ರೇತು ತಿನ್ಪೇರ್ ತಗೋಡು ಹಾಂ ಅಕ್ಕದಾದ ಆರ್ಡರ್ ಮಂದಿನಿ ಬನ್ಸ್ ಇರ್ತದೆ ಎನ್ನ ಗೀ ರೋಸ್ಟ್ ಇರೋದತೆ ಗಜನ್ ಏನ ಮೂಲು ನಾನ್ ವೆಜ್ ಎಂಚ ತಿಕ್ಕೊಂಡು ಮರ್ವಾಯಿ ಪುಂಡಿ ಇಂದು ವೆಜ್ ರೆಸ್ಟೋರೆಂಟ್ ಕೊಕ್ಕಡೆ ತುಪ್ಪ ಎಂಗಲ್ಲ ಗುರುವಣ್ಣನ ಫೋಟೋ ಅತ್ತ ಎಕ್ಸ್ಪೆಕ್ಟೇಷನ್ ವರ್ಸಸ್ ರಿಯಾಲಿಟಿ ಹಾಯ್ ಅವು ಕಣ್ಣು ಮುಚ್ಚಿದಲ್ಲ ಒಂಚ ದೂರ ಪೋಯ್ ನೀರ ಹಾ ದಾಯಗ ಟೆಂಪಲ್ ಪೋಯ್ನಿ ಹಾ ದೇನ್ ಅಕ್ಷರಾಗ ದೇ ಅಕ್ಷರ ಬರೆಯರ ಮ್ಯಾಂಗ್ಳೂರ್ ಬನ್ಸ್ ಡೋಕ್ಲಾ पूरा खा लिया ಯಮ್ಮಿ ಸಾಯಿ ಯಮ್ಮಿ ಸರಿ ಬೆಚ್ಚ ಉಂಡು ಪಿದಾಯ್ ಹಾ ಬೆಚ್ಚ ಎಂಕಲ್ ಬ್ರೇಕ್ಫಾಸ್ಟ್ ಪೂರ ಆದಿತ್ತ ಎಂಕಲ್ನ ಮೇಡಮ್ ಕುಲ್ಲರೆ ಬುಡ್ತುಜೇರು ಇಲ್ಲಾಗ ಪೋಯಿಂದ ಇತ್ತ ನಾನು ಇಲ್ಲ ಪೋಪಿನಿ ಬಂಡ ಎಂಕಲ್ನ ದಿದ್ದುನ ಇಲ್ಲ ಪೋಪಿನ ತೆಪ್ಪ ದಿದ್ದುನ ಹೌಸ್ ದಿದ್ದು ಏರ್ನ ಹೌಸ್ ಅಯ್ಯೋ ಸಾ ಏರ್ನ ಹೌಸ್ ಪೋಪಿ ನೀರ ಅಯ್ಯಯ್ಯ ಸಾ ಏರ್ನ ಬ್ಲೂ ಕಲರ್ ದಿಯನ ಡ್ರೆಸ್ ಅವಂದು ಈ ಟೈಮ್ಗೆ ಟ್ರಾಫಿಕ್ ತುಲೆಗೆ ಕಾಣೆ 10 ಗಂಟೆಗೆ ಎಂಕಲ್ ಟೆಂಪಲ್ ಪೋದು ಬ್ರೇಕ್ಫಾಸ್ಟ್ ಪೂರ ಮಲ್ತದ ಗುರುವಣ್ಣ ನಡೆ ಬೈದ ನಿದ್ರೆ ಬರೋನುಂಡು ಕೋಡೆ ರಾತ್ರಿ ಲೀಟ್ ಇದ್ದೀನಿ ಬೇ ಟೆಂಪಲ್ ಬರ್ಪೂಜಿ ಬಂದೊಂದಿತ್ತೆ ಹೋಯ್ತೊಂದು ಬೈತೇನೆ ನಿದ್ರೆ ಹಾಕೊಂಡೆಯ ಆಗಿತ್ತೆ ವಿಡಿಯೋಗೆ ನಿದ್ರೆ ಬರ್ಪೂಜಿ ಸತ್ಯವಾದ್ಲ ಬರ್ಕೊಂಡು ಸತ್ಯ ಬನ್ ಇದೇನು ತರ್ತದಿಲ್ಲ ರಡ್ಡು ಜನ ಮಿಕ್ಸಿದ ಸೌಂಡ್ ಬಲ್ತೊಂದು ಬೈದೆ ಏರ್ ಕೊರ್ ನಾವು ಬೇತೆ ತಿಕ್ಕಿನಿ ಸಾಗಿನ ಚಿಚ್ಚಿಗೆ ಅದೇ ಒಂದ್ ಶೆಟ್ಟಿ ಬತ್ತೇರ ಡಾಕ್ಟರ್ ಸೆಟ್ಟಾ ತಿಕ್ಕಡ ಸಾಯಿಗೆ ಪಡೆದಂಚ ಒಂಜಿ ಡಾಕ್ಟರ್ ಸೆಟ್ ಬೋಡಿತ್ತನು ಫೈನಲ್ ತಿಕ್ಕಣ Okay, kids, let's start our games. You want games?
White seat man par era. White seat man par. First, आओ दे पुले कैब दे पुले. Let me be famous also. This. Then